ಮತ್ತೆ ಏರಿ ಸೂರ್ಯಪ್ರಸಾದ್ ಬಂಟ್ವಾಳ ಪಣ್ಲೆಣ್ಣ ನಮ್ಮದ ದಾದಾ ತುಲ್ಪಂಡ ಒಂಜಿ ತುಲೆ ಸರ್ಕಾರಿ ಜಾಬ್ ಬೋರ್ಡ್ ನಂಗೆ ಸೂರ್ಯಪ್ರಸಾದ್ರೆ ಆನ ಸರ್ಕಾರಿ ಶಾಲೆ ಬಿಡ್ತಿ ಸೂರ್ಯಪ್ರಸಾದ್ರೆ ಪಲ್ಲೆ ಈರು ದಾದ ಮಂತಂದ್ರೆ ಮಾಸ್ಟ್ರ ಹೆಡ್ ಮಾಸ್ಟ್ರ ಅಥವಾ ಸಾಮಾನ್ಯ ಪೋಷಕೇನ ದಾದ ಪನ್ಲೆ ಸುರುಟ್ಟು ಯಾನೊಂಜಿ ಒಂಜಿ ಜೋಕು ನಂಬಿ ನಿರುದ್ಯೋಗಿ ಸರಿ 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 ನಾನು ಬಾತಿರ್ಲೆ ದಾದ ಗೊತ್ತಾನೆ ಒಂಜಿ ನಮ್ಮ ಸರ್ಕಾರಿ ಶಾಲೆದ ಟೀಚರ್ ಆದ ಮೇಲೆ ಬಂತದಲ್ಲ ಅಕ್ಕಳ ಜೋಕಿಯಿಂದ ನಮ್ಮ ಇಂಗ್ಲಿಷ್ ಮೀಡಿಯಂ ಕಳ್ಕೊದಲ್ಲ ಸರ್ಕಾರಿ ಜಾಬ್ ಬೋರ್ಡ್ ನಮ್ಮ ಮದುವೆನಾಗ ಆನ ನಾಟ್ನಾಗ ಸರ್ಕಾರಿ ಜಾಬ್ ಆನತೆ ಆನ ನಮ್ಮ ಸರ್ಕಾರಿ ಶಾಲೆದ ಒಂದು ಶಾಲೆದಾಯಿ ಕಡಪುಡಿಗೆ ಜೋಕಿ ಚಿಂತನೆ ಬಂತಿದ್ಯಾ ಇತ್ತೆ ನವಂಬರ್ ಒಂಜಕ್ಕೆ ಬಾರಿ ಕನ್ನಡದ ಬಗ್ಗೆ ಮಾತಾ ಪಾತಿರ್ರಿ ಬಟ್ ಅಕಲ್ ತೂಲೆ ಅಕಲ್ನ ಹಿನ್ನೆಲೆ ತೂಲೆ ಅಕಲ್ ಮಾತ ಉಪ್ಪಿ ನೋಡಿ ಆಸ್ಟ್ರೇಲಿಯಾ ಜರ್ಮನ್ ಅಮೆರಿಕಾ ಅಕಲ ಹಳಿ ಜೋಕುಲು ಮಾತ ಅಂದತೆ ಅಕಲ ಮೊಮ್ಮಕ್ಕಳನ್ನ ಕಡಪುಂಡು ಮಲ್ಲ ಮಲ್ಲ ಇಂಟರ್ನ್ಯಾಷನಲ್ ಸ್ಕೂಲ್ ಕಡಪುಡುದಿಲ್ಲ ಅಂದತೆ ಇತ್ತೆ ನಿಖಲೊಂಜಿ ದಿಕ್ಕಿನ ಸಬ್ಜೆಕ್ಟ್ ಆಫ್ ಕಾನ್ಸೆಪ್ಟ್ ಉಂಟು ಎಂಟೆ ಕಾನ್ಸೆಪ್ಟ್ ಸರ್ಕಾರಿ ಶಾಲೆ ಬ್ರಹ್ಮ ಕೆಲಸ ಅಂದು ಇಂದೇ ನಮ್ಮ ಹುಂಡಿ ದೀಪತೆ ನಮ್ಮ ದೇವಸ್ಥಾನದ ಉಂಡಿ ದೀಪತೆ ಅವೇನು ಕೊನೋದು ನಮ್ಮ ಸರ್ಕಾರಿ ಶಾಲೆಗಳ ಸರ್ಕಾರಿ ಹಾಸ್ಪಿಟಲ್ ತೀವೋಡು ನಮ್ಮ ದೇವಸ್ಥಾನದ ಆವಡು ಚರ್ಚಿಡ ಆವಡು ನಮ್ಮ ಮದರಸಡ ಆವಡು ಈ ಮೂಜಿ ರೀತಿ ನಮ್ಮ ಹುಂಡಿ ದೀಪನ ಇಟ್ಟು ಆ ಉಂಡಿನ ಕೊರೋದು ಸರ್ಕಾರಿ ಶಾಲೆದ ಎದುರುದಿವೋಡು ಮತ್ತೆ ಆಸ್ಪತ್ರೆ ಪಂಡ ಸರ್ಕಾರಿ ಆಸ್ಪತ್ರೆ ಎದುರುದಿವೋಡು ಅಪಾಗ ನಮ್ಮ ಆ ಕಾಸು ವಿನಿಯೋಗ ಎಡೆ ರೀತಿ ಯಾವ ಬರ್ತಾರೆ ಅನ್ನೋದು ಅನಿಸಿಕೆ ನನ್ನ ಒಂಜಿತುಲೆ ನಮ್ಮ ಕನ್ನಡದ ಬಗ್ಗೆ ಈತ ಮಾತ್ರ ಪಾತಿರುವತ್ತೆ ಅವು ಇಂಗ್ಲಿಷ್ ಮೀಡಿಯಂ ಅಲ್ಪನೆ ಇಂಗ್ಲಿಷ್ ಮೀಡಿಯಂ ಸ್ಥಾಪನೆ ಮಾಡ್ಕೊಂಡು ಹುನ್ನಾರ ಅವತ್ತೊಂದು ಅವರೊಂದು ಹಿಡನ್ ಅಜೆಂಡಾ ಒಂಜಿ ದಾದ ಗೊತ್ತಾನೆ ಇತ್ತೆ ಕಾಸಿತ್ತಿನ ದಾದ ಮನ್ಪಿ ಇತ್ತೆ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಪಾಡ್ವಿ ಪಂಡ ಆಯ್ ಕಾಸು ಮನ್ಪುರ ತುಪ್ಪಿ ಉದ್ಯಮಪತಿ ಅಪ್ಪನ ಅಂಚೆನೆ ತುಪ್ಪಿನಿ ಮತ್ತೆ ರಾಜಕಾರಣಿಗಳು ಅಂಚೆನೆ ಮನ್ಪಿರಿ ಅಕ್ಕಲ್ ದಾದ ಮನ್ಪಿರಿ ಪಂಡ ಕಾಸು ಒಯ್ಟು ಸುಲಭ ಆಪುಲು ಚಾಲದಿರ್ತೇನೆ ಕಾಸು ಹಾಪುಲು ಅಪಗದಾದ ಮನ್ಪಿರಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಅಲ್ಪ ಓಪನ್ ಮನ್ಪಿರಿ ಆ ಆಟೋಮೆಟಿಕ್ ಅದನ್ನ ಪ್ರಭಾವ ದಾದಾಪುಲು ಅವಳು ಶಾಲೆಗೆ ಡೆಡ್ಡೆ ಮಕ್ಕಳನ್ನು ಮಾಸ್ಟರ್ಗೆ ಮತ್ತು ದೇವಕ್ಕೆ ಮಂತ್ ಪಾಡುವಿರ ಅಪಗದಾದಾಪುಳು ಈ ಕಲ್ಪನೆಗೆ ಪಾಪದ ಬಡವನಕ್ಕೂ ಸಮೇತ ಸಾಲ ಮಂತದ್ದು ಆ ಶಾಲೆಗೆ ಕಲ್ಪಡುವಿರಿ ಅಪಗೆ ಸರ್ಕಾರಿ ಶಾಲೆದ ಪರಿಸ್ಥಿತಿ ದಾದಾಪುಳು ಎರಡು ಚಿಂತೆ ಮಂತ್ವೀರ ಇತ್ತ ಸರ್ಕಾರದ ಶಾಲೆದ ಒಂದು ಸಚಿವ ಇರಬೇಕು ಶಿಕ್ಷಣ ಸಚಿವ ಪಂಡಿತ ಆಚೆ ಅಕ್ಕುಲ್ಲದಾದ ನಂಗೆ ಆದರ್ಶವಾದ ಕೊಡು ಐದು ಒರಿಪಾಲನೆ ವ್ಯವಸ್ಥೆ ಮಾಡ್ಕೊಡು ಅಕ್ಕಲದ ಮನ್ಪೇರು ಅಕ್ಕಲ ತುಲೆ ಒಂಜಿ ಅಕ್ಕಲ ತೂನಗಿನ ಗೌರವ ಬರುಡು ಅಕ್ಕಲ ತಲೆಕೂಜಲು ಅಕ್ಕಲ ತಲೆಕೂಜಲು ಚೈಲ್ ತೂನಾಗ ಅಕ್ಕಲ ಎಜುಕೇಶನ್ ಶಿಕ್ಷಣ ಇಂಚಿನ ಮಟ್ಟ ಅವು ಮಾತ್ರ ತೂನಗನೇ ಗೊತ್ತಾಗ ನಮ್ಮ ಶಾಲೆಗಳು ವ್ಯಕ್ತಿ ನಿರ್ಮಾಣ ಮನ್ಕೊಡು ಇಂಚಿನ ವ್ಯಕ್ತಿ ನಿರ್ಮಾಣ ಮನ್ಪುರ ಕಾರ್ಯ ಒಲ್ಪ ಅನ್ಕೊಂಡು ಆ ಗ್ರಾಮದ ಜನಗಳು ಮಾತ್ರ ಒಟ್ಟು ಸೇರಿದ್ರೆ ಆ ಶಾಲೆಯನ್ನು ಡೆವಲಪ್ ಮಾಡ್ಕೊಡು ಅಲ್ಪ ಎಷ್ಟೋ ಜನ ನಿರುದ್ಯೋಗಿ ಯುವಕರನ್ನ ತುಳುಪೇರು ಅಕ್ಕಳು ಅಲ್ಪ ಟ್ಯೂಷನ್ ಕೊಡ್ಕೊಂಡು ಅಂಚಿನ ತರಬೇತಿ ಕೊಡ್ಕೊಂಡು ಅಂಚಿನ ಆ ಶಾಲೆಗೆ ಕಡ್ಕೊಂಡು ಅಂಚಿನ ಮಾತ್ರ ನಮ್ಮ ತರ ಮನ್ಕೊಡ್ಬಲ್ಲ ನಮ್ಮ ಮಾತುಗ ಸೇರಿದ್ರೆ ಅವರಿಗೆ ಕನ್ನಡ ಮೀಡಿಯಂಗೂ ಶಾಲೆಗೆ ನಮ್ಮ ಜೋಕಿಯಲ್ಲಿ ಸೇರ್ಸೋದಕ್ಕ ಅವಕ್ಕೆ ಒಂದು ಇಂಗ್ಲಿಷ್ ಅಂಡ್ ಇಂಗ್ಲಿಷ್ ಕಲ್ಚಿನಕ್ಕೆ ಎಕ್ಸ್ಪರ್ಟ್ ಟೀಚರ್ನಕ್ಕೆ ಅಲ್ಪ ಆಯ್ಕೆ ಮಾಡ್ಕೊಂಡು ಕಲ್ಪೋಡು ಪಕ್ಕದಲ್ಲಿ ಇಚ್ಚದ ಪರಿಸ್ಥಿತಿ ನಮ್ಮತನಾಗ ಇತ್ತ ಮುರಣಿ ಕಾರ್ಯಕ್ರಮ ಅನ್ನಾಗ ಒಂದು ಗಣನೆಗೆ ಬರ್ತಿಲ್ಲ ವಿಷಯ ದಾದಪಂಡ ಶೂ ಬಕ್ಕ ಸಾಕ್ಸ್ ಉದ್ಯಮ ಪತ್ತಿನ ಸರ್ಕಾರದ ತೊಂದಿಗೆ ಓಡಿ ಮುಟ್ಟ ನಾಚಿಕೆ ಗೀಡು ಎಚ್ಚೆತ್ತ ವೈದ್ಯಕ ಕಟ್ಟಿ ಮಾಡ್ಬೇಕು ಶಿಕ್ಷಣ ಕಟ್ಟಿ ಮಾಡ್ಕೊಂಡ ಯಾಕಿತ್ತು ಉಪಗಮ ದಯಪಂಡ ವ್ಯಕ್ತಿ ನಿರ್ಮಾಣ ಮಾಡ್ಕೊಂಡ ಕೆಲಸೋಡು ಮಾತೇನಲ್ಲ ಆದ್ಯತೆ ಉಂಟು ನಮ್ಮಲ್ಲಿ ಉಂಟು ಸರ್ಕಾರದಲ್ಲಿ ಉಂಟು ಅಕ್ಕಲು ದಾದ ಮಾಡ್ಕೊಂಡ್ಪಂಡ ಎಲ್ಲ ಒಂಜಿ ಉದ್ಯೋಗ ಪಕ್ಕ ಉಂಟಲ್ಲ ಖಾಲಿ ಅಥವಾ ಉದ್ಯೋಗ ಕಲ್ಪನೆ ವ್ಯವಸ್ಥೆನು ಅಕ್ರಮ ಮನ್ಪಲಕ್ಕ ಅವಳು ಕಲ್ತಿನ ಜೋಕಲು ಅವೇ ಬಾರಿ ಪೊರ್ಲುಡು ಪಾತಿರಿ ವಿಚಾರ ಒಂದು ಇತ್ತೆ ಬೀಚಿನ ಸಾಹಿತ್ಯಡು ಒಂಜಿ ಪಾತೆರದಾದ ಬರ್ಪುಣು ಕೇಂಡ ಒಂಜಿ ಊರುಡು ಒಂಜಿ ಶಾಲೆ ಓಪನ್ ಆನಂದಾಂಡ ರಡ್ಡು ಜೈಲು ಮುಚ್ಚಿಲೆಕ್ಕಗೆವು ಒಂಜಿ ಶಾಲೆ ಓಪನ್ ಆನಂದಾಂಡ ರಡ್ಡು ಜೈಲು ಮುಚ್ಚಿಲೆಕ್ಕ ಉನೇನು ದಾಯಂಕ ನೆನಪಾಣಿಕೆಂಡ ನಾರಾಯಣ ಗುರುಕುಲು ಪಂತಿನಿ ಅವೇನೆ ನಾರಾಯಣ ಗುರು ದಾಯ ಶಿಕ್ಷಣಕ್ಕೂ ಪ್ರಾಧಾನ್ಯತೆ ಕೊರಿಯರು ಎಂದು ಪನ್ನಾಗ ಒಂಜಿ ಕಡೆಟ್ಟು ಸಮಾನತೆ ಬರೋಡು ಅಂಡ ಶಿಕ್ಷಣ ಬೋರ್ಡು ಬೊಕ್ಕೊಂಜಿ ಕಡೆಟ್ಟು ಆಯನ ಕಾರ್ಡ್ ಉಂತೋಡು ಅಂಡ ಶಿಕ್ಷಣ ಬೋರ್ಡು ಇನಿ ಆರ್ ಇತ್ತ ಲೆಪ್ಪುಕೊರ್ನಾರು ಬಾರಿ ಶೋಕ್ ಪಂಡೇರು ಸೂರ್ಯಪ್ರಕಾಶ್ ಬಾರಿ ಪುರ್ಲು ಪಂಡೇರು ಡಾಕ್ಟ್ರೆ ಇನಿ ಸರ್ಕಾರ ಧಾರ್ಮಿಕ ದತ್ತಿ ಇಲಾಖೆ ದೇವಸ್ಥಾನಗಳಿಗೆ ಕೊರ್ಪಿನಂಚಿನ ಆ ನಿಧಿ ಉಂಡತ್ತೆ ಅನುದಾನ ಉಂಡತ್ತ ಕೋಟಿಗಟ್ಲೆ ಕೊರ್ಪೇರು ಕೋಟಿಗಟ್ಲೆ ಕೊರ್ಪೇರು 5 ಕೋಟಿ 10 ಕೋಟಿ ಮುಟ್ಟ ದೇವಸ್ಥಾನಗೂ ಕೊರ್ಪೇರು
ಬ್ರಹ್ಮಕಲಶೋಗು ಪಿದಾಯಿ ಊರುಡ್ದು ಪತ್ತಿನ ಬೊಂಬಾಯಿ ಹಿಡಿದು ಪತ್ತಿನ ಪೂರ ಕೋಟಿಗಟ್ಟಲೆ ಬರ್ಪುಂಡು ಆಂಡ ಅವೇ ಊರುಡು ಒಂಜಿ 10 ಶಾಲೆ ಮುಚ್ಚೊಂದುಪ್ಪುನಂಚಿನ ಪೊರ್ತುಡು ಸರ್ಕಾರ ಆ ಕಾಸನ್ನು ನೆಕ್ಕು ಕೊರ್ನುಂದಾಂಡ ಅರವಿನ ಬಾರಿ ಪೊರ್ಲುಡು ಬಂಡೆ ಇಂಚಿನ ಆ ಹುಂಡಿದ ಕಾಸು ಶಾಲೆಗೆ ಶಾಲೆ ತೋಡುಂದಾಂಡ ಮಾತ ಮಠಮಾನ್ಯಲು ನಡಪವನಂಚಿನ ಇಂಗ್ಲಿಷ್ ಮೀಡಿಯಂ ಮಾತ ಮಿನಿಸ್ಟರ್ ನಗರ ಶಾಲೆಲು ಇಂಗ್ಲಿಷ್ ನಮ್ಮ ದಕ್ಷಿಣ ಕನ್ನಡ ಕಡಿಮೆ ಸರ್ ಪೂರ ನಾರ್ತ್ ಜಾಸ್ತಿ ಬೆಂಗಳೂರು ಮೈಸೂರು ಮೂಲ ಕಡಿಮೆ ಅತ್ತು ಎಂಚಿನ ಆತನ ಕಂಡ ಶಿಕ್ಷಣ ಮನ್ಪಿನ ಉದ್ಯಮ ಶಿಕ್ಷಣ ಉದ್ಯಮ ಇತ್ತ ಪರದೇಶ ಬೋಪಿನಿ ಅಮೆರಿಕ ಬೋಪಿನಿ ತುಂಬ ಕನ್ನಡ ಮೀಡಿಯಂ ದಾಖಲು ಪೋತಿಜೇರ ಪ್ರೊಫೆಸರ್ ವಿವೇಕ್ ರೈ ಪನ್ಪೇರು ಆರು ಫಿನ್ಲ್ಯಾಂಡ್ ಜರ್ಮನಿ ಜಪಾನ್ ಈ ಮೂಜಿ ದೇಶೋಡು ದಿಂಜ ವರ್ಷ ಕೆಲಸ ಮಲ್ದಿನಾರು ಕನ್ನಡದ ಕೆಲಸ ಮಲ್ದಿನಾರು ವಿವೇಕ್ ರೈಕುಲು ಜಾನಪದದ ಕೆಲಸ ಮಲ್ದಿನಾರು ಆರು ಪನ್ಪೇರು ಅವಳು ಆ ದೇಶೋಡು ಅಕಲಿಗೆ ಇಂಗ್ಲಿಷ್ ಗೊತ್ತುಜ್ಜಿಗೆ ಕಾಲೇಜಿದ ಪ್ರೊಫೆಸರ್ಗೆ ಇಂಗ್ಲಿಷ್ ಗೊತ್ತುಜ್ಜಿ ಅಲ್ತ ನೇಟಿವ್ ಲ್ಯಾಂಗ್ವೇಜ್ ಉಂಡು ಮಾತೃಭಾಷೆ ಉಂಡು ಐಟ್ ಅಕಲು ಪಾಠ ಮಲ್ಪುನು ಒಕ್ಕ ಅಂತಾರಾಷ್ಟ್ರೀಯ ಮಟ್ಟಡು ಡಾಕ್ಟರ್ BM ಹೆಗ್ಡೆ ನಂಚಿನಾಕಲು ಏತು ಜನ ಏತು ಪರದೇಶ ಹೋದ ಕೆಲಸ ಮಾಡಿದಾರೆ ಅಕಲು ಮತ್ತೆ ಕನ್ನಡ ಮಾಧ್ಯಮದ ಬೊಚ್ಚಿ ಎಂಕಲ್ನ ಐತೆ ಮಣಿಪಾಲ ಆಸ್ಪತ್ರೆಡ್ ಮಲ್ಲ ಸರ್ಜನಾದ ಉಪ್ಪುನಂಚಿನ ಡಾಕ್ಟರ್ ಶಿವಾನಂದ ಪ್ರಭು ಹಳೆ ಅಂಗಡಿದ UBMC ಹಿರಿಯ ಪ್ರಾಥಮಿಕ ಶಾಲೆ ಕಲ್ದಿನಾರ್ ಕನ್ನಡ ಮಾಧ್ಯಮ ಪ್ರಾಥಮಿಕ ಶಾಲೆ ಕಲ್ದಿನಾರ್ ಇನಿ ನಂಬರ್ 1 ಸರ್ಜನಾರ್ ದಾಯಗಾಪುಜಿ ವಿಶ್ವೇಶ್ವರಯ್ಯ ಕನ್ನಡ ಮಾಧ್ಯಮ ಕಲ್ದಿನತ್ತ ಅತ್ತಡ ಅಬ್ದುಲ್ ಕಲಾಂ ಅರ್ನ ಮಾತೃಭಾಷೆ ಕಲ್ದಿನತ್ತ ಪೂರಾ ಆಪುಡು ಒಂದು ದಾದ ಅಂದು ಕೇಳಿನಾಗ ನಮ್ಮ ರಾಜ್ಯದ ರಾಜಕೀಯ ಪರಿಸ್ಥಿತಿ ಎಂಚಿನ ಆತಡು ಅಕಲೆಗೆ ನೀತಿಜ್ಜಿ ಕನ್ನಡಗೂ ನೀತಿ ಇಂಚ ಬರ್ಪಿನಿ ಅಂಚಿತ್ತಿನ ಸ್ಥಿತಿ ನಂಗೆ ಬೈದಿನೆಟ್ಟಾತ್ರ ಈ ರೀತಿದ ದುರ್ಗತಿ ಬೈದಂಡು ಎಂಚ ಶಾಲೆಲೇನು ಒರಿಪೊಲಿ ಶಾಲೆಲಿ ನೀ ಒರಿಜಿಂದಾಂಡ ಕನ್ನಡ ಭಾಷೆ ಒರಿಯುಜಿ ಯಾಕಡೆ ಆರು ಪಂಡಿಲೆಕ್ಕ ನವಂಬರ್ 1 ನಮ್ಮ ಪೂರಾ ಕನ್ನಡದ ಬಾವುಟ ಬತ್ತೊಂದು ರಾಪವ ಅಂಡ ರಾಪವನ ಆನಿ ಒಂಜಿ ದಿನಕ್ಕೂ ಮಾತ್ರ ಅವು ಸೀಮಿತ ಕನ್ನಡಗೂ ಪ್ರಶಸ್ತಿ ಅಂಚ ಇಂಚ ಅಂದು ಪೂರ ಪನ್ಪನಮ ನಿಜವಾದ ಇನಿ ನಮ್ಮ ಅಸ್ತಿತ್ವ ಆ ಭಾಷೆಡುಂಡು ಕನ್ನಡ ಅಂದು ಪನ್ನಾಗ ಅವು ಸಾಮಾನ್ಯತ್ ನಮ್ಮ ಇಡೀ ಸಂಸ್ಕೃತಿ ಅವು ಒಂಜಿ ಭಾಷೆ ಪನ್ಪಿನ ಒಂಜಿ ನಾಡದ ಸಂಸ್ಕೃತಿ ಅವು ಆ ಭಾಷೆ ಅಳಿನಂಡ ಈ ಸಂಸ್ಕೃತಿಯೇ ನಾಶ ಆಯ್ಲೆಕ ಇನಿ 60% ನಾಶ ಆದ ಆತನ್ ಅಜಿಪ್ಪ ನೂದೆಟ್ಟು ಅಜಿಪ್ಪ% ನಾಶ ಆಪಿನಂಚಿನ ಸ್ಥಿತಿ ಆತಂಡು ಬೆತ್ತ ಬೆತ್ತ ಕಾರ್ಖಾನೆಲು ಬೈದಂಡು ಇಂಗ್ಲೀಷ್ ಮೀಡಿಯಂ ಶಾಲೆಲು ಬೈದಂಡು ಇತ್ತ ಡಾಕ್ಟರ್ YN ಶೆಟ್ಟರ್ ನಂಚಿನ ಆ ಹಿರಿಯರು ಉದಕ್ಕೆ ಈ ಬ್ರಹ್ಮಕಲಶೋಗು ಒತ್ತು ಕೊಡ್ತಿನಾರು ಆರ್ ಆ ತಂತ್ರಿದಾರು KK ಪೇಜಾವರ್ ಇತ್ತೆ ಐತ ಆಡಳಿತ ಮುಕ್ತ ಸರಿ ಮೇರ್ ದಾದವನ್ ಪೆರ್ತುಕ ಒಂದು ಒಂಜಿ ಅನಕಡೆ ಪಡ್ಲಿಕ್ಕೆ ಒಂಜಿ ಆಲೋಚನೆ ದಕ್ಕದಿನ ಥಾಟ್ ಫ್ಲೋ ಒಂದು ಪೂರಲ ದಕ್ಕುನೆ ಆಲೋಚನೆ ದಕ್ಕಿನಿ ಐತ ಮರಣ್ಣ ಮಲ್ತ ಗೂಡಂಗಡಿದ ಬಗ್ಗೆ ಅವಳ ಒಂಜಿ ಆಲೋಚನೆ ನಮ್ಮ ಅಂಚಾದ ಈ ಆಲೋಚನೆ ಹಿಡ್ದವರ ಪ್ರಾಯಶಃ ನಮ್ಮ ಕನ್ನಡ ಶಾಲೆ ವ್ಯವಸ್ಥೆ ಇಜ್ಜಾಂದ ಕನ್ನಡ ಶಾಲೆ ಮುಚ್ಚೊಂದು ಬತ್ತಿನಿ ಪನ್ಪುಣಕ್ಕೆ ಎಕಡೆ ಪಂಡಿಂಚಿನ ಆಳ್ವೇರ್ನ ಇನ್ಸ್ಟಿಟ್ಯೂಷನ್ ಒಂಜಿ ಉದಾಹರಣೆ ವ್ಯವಸ್ಥೆ ಇತ್ತನಂದ ಆ ಮೀಡಿಯಂ ಆಫ್ ಇನ್ಸ್ಟ್ರಕ್ಷನ್ ಕನ್ನಡ ಬೋಪೇರು ಬೊಕ್ಕ ಅವಳು ಇತ್ತ ಕನ್ನಡ ಶಾಲೆ ಕಲ್ತಿನಕ್ಲೆಗೆ ಒವ್ವೇ ಒಂದಕ್ಕೆ ಒಂಜಿ ರೀತಿದ ಅಕ್ಲೆಗೆ ಒಂದು ಬೋರ್ಡು ಇಂಚ ಐಕ್ ಒಂಜಿ ಪ್ರಾಧಾನ್ಯತೆ ಬೋರ್ಡು ಒಂದೆಟ್ಟು ಸೀಟ್ ತಿಕ್ಕನ ಮೆಡಿಕಲ್ ಸೀಟ್ ತಿಕ್ಕನ ಕನ್ನಡ ಮೀಡಿಯಂ ಈತ್ ಆಕಲೆಗೆ ಕನ್ನಡ ಮೀಡಿಯಂ ದಾಕಲೆ ಇಚ್ಚ NCC ಗೆ ಇಂಚ ಕೊರ್ಪೇರು ಒಂದೇ ಕೊರ್ಪು ಲೆಕ್ಕನೆ ಕನ್ನಡ ಮೀಡಿಯಂ ಅಥವಾ ಸರ್ಕಾರಿ ಉದ್ಯೋಗ ಫಸ್ಟ್ ಪ್ರಿಫರೆನ್ಸ್ ಕನ್ನಡ ಮಾಧ್ಯಮ ಕೊರೆಯರಿಂದಾಂಡ ನಮ್ಮ ಅವ್ಯವಸ್ಥೆ ಒಡೆಮುಟ್ಟಂಡು ಬಂದಾಗ ನಾಯಿಗೆ ಬಿರಿಯಾನಿ ಬಣ್ಣ ಜೋಕ್ಲೆ ಎತ್ತಿ ಕೊರ್ಪುಜ ಜೋಕ್ಲೆಗೆ ನಾಲ್ಕು ರಂಡಿ ಬಂದ ಅಂದು ಇತ ನಾಯಿಲೇನು ಪೂರ ಹಾಳು ಮಲ್ತು ಪಾಡಿಯ ನಮ್ಮ ನನ್ನತ್ತ ನರಮನೆ ಆಗ್ಯಾರೆ ಬತ್ತರು ಮಾಸದ ರುಚಿ ಹಲೋ சொல்வேலு ஏரக்கா மேக்டலின் சொல்வேலு அந்த மேக்டலின் பண்லே ನಿಕ್ಲೆ 4 ಜನಕ್ಲ ನಿಕ್ಲೆಗೆ ಎನ್ನ சொல்வேலு ಅಕಲ ಪುದರೆಕ ಬರುಂದಿಜಿ ನೇ ಒಂದು ಮೇರೆ ಎಲ್ಲ ಶಾಲೆದ ಮಲ್ಲ ಮಾಸ್ಟರ್ KK ಪೇಜಾವರ್ ಅದನ್ನ ಗೊತ್ತುಂಡು ಮೇರು ಮಲ್ಲ ಮಾಸ್ಟರ್ ಆಯುರ್ವೇದ ಮೆಡಿಕಲ್ ಕಾಲೇಜಿದ ಮಾಸ್ಟರ್ YN ಶೆಟ್ರ್
ಬೊಕ್ಕ ಮೇರು ನಮ್ಮ ಮಾಸ್ಟರ್ ಮಾಸ್ಟರ್ ವಿದ್ಯಾರ್ಥಿ ಒರಿಯೇ ಮುಂಜಾನೆ 4 ಜನಟ ಅಂಚ ಅಂದ್ ಪಲ್ಲೆ ಪಲ್ಲೆ ಮೆಡ್ಡಲ್ಲಿ ಪಲ್ಲೆ ಕನ್ನಡ ಶಾಲೆ ಪ್ರಮುಖಂದುಂಡು ಅಂಚತ್ತೆ ಅಂದ ಪಣ್ಣಗ ಇಂಚಿನ ಪೂರ ಇತ್ತೆ ಎಗ್ಲಿಪ ಕನ್ನಡ ಮೀಡಿಯಂ ಕಲ್ತೀನಿ ಅದಾಗ ಬಕ್ಕ ದಾದಾಂಡ್ ಪಣ್ಣಗ ಇತ್ತೆ ಈ 10th ಆಗಿ ಬಕ್ಕ PUC ಬೋನಗ ಮಾರ್ಕ್ ಅಲ್ಪ ದಾದ ಹಾಕೊಂಡ್ ಪಣ್ಣಗ PUC ಅಲ್ಪ ಇಂಗ್ಲಿಷ್ ಉಪ್ಪನದೆ ಕಲ್ಪರೆಗೆ ಹೆಚ್ಚದ ಅಂಜದ ಅಲ್ಪ ಬಂಗಾಪುಂಡು ಭಾಷೆ ಕಲ್ಪರೆ ಪೋದು ಜೋಕ್ಲಿಪುರ ಬಂಗಾಪುಂಡು ಪಂಡದು ಅಂಚ ಜೋಕ್ಲಿ ಪುರ ದಾದ ಮಲ್ತ ಈ ಹಿರಿಯರ್ ಪುರ ಕಲ್ನ ಪುರ ಇಂಗ್ಲಿಷ್ ಕಡ ಪುರ ಶುರು ಮಲ್ತ ಕನ್ನಡ ಶಾಲೆಡೆ ಇಂಗ್ಲಿಷ್ ಇತ್ತುಂಡ ಅದಾಗ ಕನ್ನಡ ಕಲ್ಪನೆ ಇಂಗ್ಲಿಷ್ ಕಲ್ಪದುಂಡ ಆತು ಅಕ್ಕಲಿ ಇಜ್ಜಿಂಡ ಈ ಇಂಜಿನಿಯರ್ ಡಾಕ್ಟರ್ಸ್ ಆಯ್ರೆ ಪೋಪಿರ ಅಕ್ಕಲಿಗ್ಲ ಒಂದು ರಿಸರ್ವೇಶನ್ ಶೀಟ್ ಇತ್ತಂಡ ಅಕ್ಕಲಿ ಅಂಚಂಡಲ್ಲ ಆತು ಕನ್ನಡ ಮೀಡಿಯಂ ಕಲ್ತಿನಗಲಿ ಅವೇನೈತೆ ಬನ್ನಿ ಸರಿ ಸೊಲ್ಮೇಲು ಸರಿ ಮಾಸ್ಟ್ರೆ ಇತ್ತೆ ನಂಗೆ ಬೋಡ್ತೀನಿ ಕುಡೊಂಜಿ ಪ್ರಶ್ನೆ ಪಲ್ಲೆ ಇತ್ತೆ ಭಾಷೆಲು ಕನ್ನಡ ಹಿಂದಿ ಒಂದು ಮಾತಾಡತೆ ನೆಕ್ ನೂದು ಮಾರ್ಕ್ ಕೊರ್ಪುನ ಏತು ಸರಿ ಏಮನ್ನ ಎಫಿಷಿಯನ್ಸಿ ಇಂದುಂಡು ಐತೆ ನೂದು ಮಾರ್ಕ್ ಕೊರ್ಪುನ ಇಂಚಿನ ಆಧಾರ ಲ್ಯಾಂಗ್ವೇಜ್ ಬಾಕಿದ ತೂಕ ಇದೆ ಲೆಕ್ಕಗನ ಕೊರಡ ಅಂಚ ಕೆಲವುದಕ್ಕೆ ಬುಂಡ ಬಾಕಿದಕ್ಕೆ ನೂದು ಕೊರ್ಪುನ ಅಂಚಿನ ಅವು ಒಂಜಿ ಇನ್ನ ಮಸ್ತ್ ತುಲೆ ಪತ್ರಿಕೆಯಲ್ಲಿ ಐಕ್ ಮಾರ್ಕ್ ಕಮ್ಮಿ ಅರ್ಪಿನಿ ಕೂಡ ಜಾಸ್ತಿ ಬರ್ಪುನೆ ಅವು ಪೂರ ತಿದ್ದು ನಕಲ್ನ ಮಿಸ್ಟೇಕ್ ಅವೇ ಆ ಶಾಲೆದ ಅವ್ಯವಸ್ಥೆದ ಬಗ್ಗೆ ಐತ ಕೆ ಬೇಜಿ ಅವರು ಪಾತಿರ್ಬೇಕು ಸರ್ ದಾದಿ ಗೊತ್ತು ಕುಡುಂಜಿ ಲೆಪ್ಪುಂಡು ಹಲೋ ನಮಸ್ಕಾರ ಸೊಲ್ಮೇಲೆ ಮಾತಿರಗಲ ಮಸ್ತ್ ಮಕ್ಳಿಗೆ ಪಲ್ಲೆ ಏರ್ ಪಲ್ಲೆ ಯತಿನ್ ಪಲ್ಲೆ ದಾದ ಗೊತ್ತ ಮಾಸ್ಟ್ರೇ ಕನ್ನಡ ಶಾಲೆ ಒರಿಪವಡೆ ಬೇಗ ಬಂದಾಗ ನಮ್ಮ ದುಂಬೂರದಿಂಚ ಕನ್ನಡ ಶಾಲೆ ಇದ್ದು 7ನೇ ಕ್ಲಾಸ್ ಮಟ್ಟ ಕಲ್ತದ್ದು ಬಂಗದ ಪೊರ್ತಗ ಬಯ್ಯಾನಗ ಟ್ಯುಟೋರಿಯಲ್ ಅಬ್ಬೋದು SLC ಮಂತಿದಿನಕಿ ಆ ಟೈಮ್ ಅಂಚಾದ ಕನ್ನಡ ಶಾಲೆ ನಂಜಿ ಒರಿಪವಡೆ ನಿಕ್ಲ ಹಿರಿಯಕ್ಲ ಆಶೀರ್ವಾದ ಅದೇ ಸರಿ ಎಂಕ್ಲೆಲ್ಲ ಆಸೆ ಆತೆ ಒರಿಯೋಡು ಅಣ್ಣ ಎಂಚ ಅಂದ ಪ್ರಶ್ನೆ ಆತೆ ಪನ್ನ ಜಾಗ ಗೊತ್ತನೆ ಅನ್ನೇರ ದುಮ್ಮಪುರ ಕನ್ನಡ ಶಾಲೆ ಕಲ್ತಿನಕ್ಲಿ ಇಂಜಿನಿಯರ್ ಆಗ್ತಾರೆ ಡಾಕ್ಟರ್ ಆಗ್ತಾರೆ ಮಾತಾಡ್ತಾರೆ ಸರ್ಕಾರಿ ಶಾಲೆಗೆ ಇಂಗ್ಲಿಷ್ ಮೀಡಿಯಂ ಶಾಲೆ ಕೊರತೆ ಅಂಚಿನ ಸವಲತ್ತನ್ನು ಕೊಂಡ ಆಟೋಮೆಟಿಕ್ ಒರಿ ಸರಿ ಸರಿ ಸರಿ